ಮೀನುಗಾರಿಕಾ ಬಂದರದು ಮೀನುಪತ್ತಿರ ಪೋಯಿನ ಸುವರ್ಣ ತ್ರಿಭುಜ ಓಡ ತೋಜಂದೆ ಅದು ಒಂಜಿ ತಿಂಗೊಲಾಂಡ್ ನಾಡಪತ್ತಿರ ಮೀನುಗಾರರ ಕೊರನ ಗಡು ಮುಗಿದನು ಆಂಡಲ ನನಲ ಮೂಜಿ ದಿನ ಗಡು ಕೊರ್ತೇರು ಮಹಾರಾಷ್ಟ್ರಡು ಉಂಡು ಪನ್ಪನ ಸಂಶಯಡು ಅವಳು ತನಿಖೆ ಸಾಗದು ಮಲ್ಪೆ ಬಂದರದು ಕಡಲಗು ಮೀನು ಪತ್ತಿರ ಪೋಯಿನ ಸುವರ್ಣ ತ್ರಿಭುಜ ಯಂತ್ರ ಓಡ ನಾಡಪತ್ತನ ಕಾರ್ಯ ಶರಿಯಾದು ನಡತೊಂದಿಜ್ಜಿಂದು ಜನವರಿ ಆಜೆಕ್ ಮಲ್ಪೆಡು ಭಾರಿ ಪ್ರತಿಭಟನೆ ನಡೆದಿತ್ತಂಡು ಓಡು 7 ಜನ ಇತ್ತೇರು ತೋಜಂದೆ ಒಂಜಿ ತಿಂಗೊಳಾಂಡು ಅಂಚಾದು ನಾಡಪತ್ತಿರ ಸರ್ಕಾರಗೂ ಒಂಜಿ ವಾರದ ಗಡು ಕೊಡ್ತಿತ್ತೇರು ಮೀನುಗಾರರು ಈ ಸುವರ್ಣ ತ್ರಿಭುಜ ಓಡ ಮಹಾರಾಷ್ಟ್ರಡು ಉಂಡು ಪನ್ಪನ ಸಂಶಯಡು ಅವಳು ವಿಶೇಷ ತನಿಖೆ ನಡೆತೊಂದುಂಡು ಅಂಚದು ನನಲ ಮೂಜಿ ದಿನ ಗಡು ಕೊಡ್ತೇರು ಬೋಟ್ ಪೋಯಿನ ಬಾಗೊಡ್ದು ಬತ್ತಿನ ವೈರ್ಲೆಸ್ ಮೆಸೇಜ್ ಪ್ರಕಾರ ಓಡ ಮಗರ್ನ ಪ್ರಸ್ತಾಪ ಇತ್ತಂಡು ಅವು ಸುವರ್ಣ ತ್ರಿಭುಜನ ಅತ್ತು ಬೇತೆನ ಅಂದು ತನಿಖೆ ಮಲ್ತೊಂದುಲ್ಲೇರು ತನಿಖೆದ ವರದಿ ಬನ್ನ ಮುಟ್ಟ ಕಾಪಿರ ಮಲ್ಪೆದ ಮೀನುಗಾರರು ನಿಘಂಟು ಮಲ್ತಿದ್ದೇರು